ಹಾಯ್ ಫ್ರೆಂಡ್ಸ್, welcome back ಎನ್ನ ಯೂಟ್ಯೂಬ್ ಚಾನಲ್ಗೆ. ಇನ್ನೊಂದು ಮಸರುಡ್ಕೆ ಬೈದೆ, ಬಾರಿ ಗೌಜಿದ ಮಸರುಡ್ಕೆ ಒಂದುಂಡು. ಕರದರ್ಪುಣ ಒಂಜಿ ಸಂದರ್ಭಡುಲ್ಲೆರ್ ನಮ್ಮ ಜವನಿಯರು. ಮಸರುಡ್ಕೆ ಅಂದ್ ಪನ್ನಗ ಶ್ರೀಕೃಷ್ಣ ದೇವೆರ್ನ ಪುಟ್ಟುದಿನ ದಿನ ಕೃಷ್ಣ ಜನ್ಮಾಷ್ಟಮಿಗ್ ಆಚರಣೆ ಮನ್ಪುನು ಮೊಸರು ಕುಡಿಕೆನ್. ವಿಷ್ಣು ದೇವೆರ್ನ ಎನ್ಮನೆ ಅವತಾರಡ್ ಪುಟ್ಟುದು ಬತ್ತಿನಾರ್ ಶ್ರೀಕೃಷ್ಣ ದೇವೆರ್. ದುಷ್ಟೆರ್ನ ದಮನಗೋಸ್ಕರ ಬತ್ತಿನ ಭೂಮಿಗ್ ಬತ್ತಿನ ಕೃಷ್ಣ ದೇವೆರ್ನ ಪುಟ್ಟುದಿನ ದಿನನ್ ಆಚರಣೆ ಮನ್ಪುನ ದಿನನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ. ಆ ದಿನತ ಒಂಜಿ ಖುಷಿಟ್ ಮೊಸರು ಉಡುಕೆ ಕಾರ್ಯಕ್ರಮ ಆವೊಂದುಂಡು. ತೂಲೆ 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 ತೂಲೆ, ಅಲೇ ಕರ ದರ್ಪೆರೆ. ನಮ್ಮ ಊರುದ ಜವನಿಯೆರ್ ಗಟ್ಟಿ ಮುಟ್ಟುದ ಜವನಿಯೆರ್ ಬಾರಿ ಬಂಗೊಡು ಗಾಳಿಡ್ ತೇಲೊಂದು ಬೂರುವೆರ ಅಂದ್ ತೋಜುಂಡು. ಬೂರುವೆರ ಫ್ರೆಂಡ್ಸ್, ಬೂರೈರತೆ ಬೂರೈ ಬೂರೈ ಆಲೆ ಆಕಿರಿ ಆ ಪೂವೆ ಬೂರು. ತೂಲೆ ಫ್ರೆಂಡ್ಸ್, ಇತ್ತೆ ನಮ್ಮ ಊರುದ ಜವನಿಯೆರ್ನ ರಡ್ಡನೆ ಟೀಮ್ ಬಾರಿ ಗೌಜಿಡತ್ತ್ ಬಾರಿ ಹುಮ್ಮಸ್ಸುಡು ಒಂಜಿ ಎ.ಸಿ.ಸಿ ದ ಪಿಲ್ಲರ್ ಪಾಡ್ದ್ ಲಕ್ಕುದು ಅಲೆ ಉಂತುದು ಇತ್ತೆ ಒಂಜಿ ಕರಕ್ ವಾ ವಾರ್ತೆರ್. ಒಂಜಿ ಏರಿಗೆ ರಡ್ಡ್ ಮಂಗನಕುಲು. ಓ ಬಡತೊಂದು ಇಪ್ಪುನ ಪೊರ್ಲು ತೂಲೆ. ಶ್ಯೇ, ಎಂಚಿನ ಮೊಕುಲು ಬಡಕುನ. ಅಯ್ಯೋ, ಅಲೆ ಅಲೆ, ದೆತ್ತ್ ದಕ್ಕುನ ಪೊರ್ಲು ತೂಲೆ. ಮಂಗನಕುಲು ಬಾಯಿ ವಣ್ಣು, ಈ ಮಂಗನಕುಲು ನೆಲಕ್ ದಕ್ಕುನು. ಶಾಬಾಷ್, ಎಂಚಿನ ಟ್ಯಾಲೆಂಟ್ ಉಂದು! ಒಲಿಂಪಿಕ್ ಇಂಚಿನ ಪೂರ ಟ್ಯಾಲೆಂಟ್ ನಮ ಇಂಡಿಯಾಡ್ದು ಕಡಪುಡುಜಿ. ಸಲ್ಲಿದ ಪ್ರತಿಭೆನ್ ತೂಲೆ. ವಾ ನಮೂನೆದ ಒಂಜಿ ಮಂಗಲೆಕ ಒಂಜಿ ಒಂದು ನೇಲೊಂದು. I ಶಬಾಷ್, ಎಂಚಿನ ಕೊರೊಡಿ, ಎಂಚಿನ ಎಂಚಿನ ಪ್ರತಿಭೆಲುಲ್ಲ ನಮ್ಮ ಊಡು ತೂಲೆ. I ಶಬಾಷ್, ಕೊರೊಡಿ. ಅಲ್ಲೇ ಹಗ್ಗ ಜಗ್ಗಾಟ ಬಾರಿ ಜೋರುಡು. ಹಗ್ಗ ಜಗ್ಗಾಟ ಆವೊಂದುಂಡು. ಅಬ್ಬ, ಬೆನ್ನ ಬೋರ್ ಬಂದು ನೀರ್ ಹಾಕೊಂದು ಆಲ್ಲಾವ್ಲೆ ಹೋಯ್ತೊಂದುಲ್ಲೆರ್. ನೋಡಂಗಿ, ನನ್ನ ಕ್ಯಾಮರಾ ಬಂದ್ ಅಲ್ಪವನ ಸರ ಸರ ಎರುವತ್ತು ಈರ್ ಬಲ್ಲೆಗ ಕ್ಯಾಮರಾ ಬಲ್ಲೆ ಬಲ್ಲೆ ಉಪ್ಪುನು. ನಮ್ಮ ಹಗ್ಗ ಜಗ್ಗಾಟకు ಅಂತರ್ಮಠದ ಕುರ್ಸಿನ ಒಯ್ದಿರಿ. ಕುರ್ಸಿ ಕುರ್ಸಿನ ತುಳಿ ಹೋಗಿ ಅಲ್ಲಿ ಕುರ್ಸಿಲ ವೈದ್ಯರು. ಈ ಮೇಟ್ ಬಾರಿ ಜೋರು ಜೋರ್ದ ಒಯ್ಪಟಿಗೆ ಒಂದೊಂದು ಆರೆಂಜ್ ಮಂಡೆ ಕುಂಟು ಕಟ್ಟ ಅಲ್ಲಿ. ಅಪ್ಪ, ನಮ್ಮ ಅಂತರ್ಮಠದ ಕುರ್ಸಿನ ಬೊಬ್ಬೆ ತುಳಿ. ಶಾಬ ಜಬ್ಬುನದು ಹೋಯ್ತೊಂದುಲ್ಲೆರ್ ಕುರ್ಸಿನ ಫೋಟೋ. ಏರ್ ಟೈಟ್ ಟೈಟ್ ಎಂದು ಪನೊಂದಿಲ್ಲ. ಇದು ಏರ್ ಮಾರೆ ಪರ್ದ್ ಹಗ್ಗ ಜಗ್ಗಟ್ಟು ಟೈಟ್ ಅದು ವೈದಿರಿ. ಈ ಟೈಟ್ ಪಾಡ್ನ ಯಾನಲ್ಲಿ ಏರ ಪರ್ದ್ ಟೈಟ್ ಆತಿನಿ ಕಾರ್. ಒಂದು ಫಸ್ಟ್ ಡೇ ಪಾಸ್ ಆರಾಮ್ಸೆ ತಿಕ್ಕೊಂಡು. ಒಂಜಿ ಬಂಗ ಉಂಡಿಯಾ ಬ್ಯಾಲೆನ್ಸ್ ಇತ್ತೆ ಒಂದು ಕೊಡ್ತು, ಒಂಜಿ ಆಕಾರ ಹಾಕುಡು. ನನ್ನ ನನ್ನ ರನ್ನಿಂಗ್ ಹಾಕೊಡ್ತಾ. ಪೂರ ಕೂಡ. ఒక ಪೂರ ಮುಪ್ಪ ಮುಪ್ಪ. ಅಲ್ಲ ಕೇಸ. ಅಂಚೆನೆ ಅಲ್ಲ, ಅಂಚೆನೆ ಮುಟ್ಟದು ಮೂಡು. ಬ್ಯಾಲೆನ್ಸ್ ಹಾಕು ಒಂದೇ ಕೊಡ್ತಾನೆ. ಹೌದು, ಬರ್ರೆ ಸುರುಟ ಬೋಡು. ವಯಸ್ಸಾಯ್ತು, ಬಂಗ ಹಾಕಿದೆ. ಒಂದೊಂದು ಗೇಮ್ ಹಿಂಗೆ ಬಾರಿ ಖುಷಿ ಆವೊಂದುಂಡು. ಈ ಜನ ಪನೊಂದು 90 ಗೊತ್ತಿಲ್ಲ, 90 ಬಚ್ಚಿ ಕ್ವಾರ್ಟರ್ ಬಡಿ. ಒಂಜಿ ಶರ್ಟ್ ಪೀಸ್. ನೆತ್ತ ನಂಬರ್ ಏನು ಗೊತ್ತುಂಟು? 1ರಿಂದ 25ರ ಒಳಗೆ. ಆಂಜೋಕುಲು ಏರ ಉಲ್ಲೆರಾ? ಆಂಜೋಕು ಮೂಲು ಯಾರು ಉಲ್ಲಿ? ಎಂತ ಏನಾವ್ ಪುಡಿ. ಶರ್ಟ್ ಕೊರ್ಪುಣ ಬೊಕ ಎಂಜ ಜೋರು ಜೋರು ಬಡಿ. 10 ನಂಬರ್. ಅಲ್ಲ, ಜೋಕುಲು ಕೇರಬಲ್ಲ ಮಲ್ಲಗುಲು ಕೇಂದ್ರ ಇಲ್ಲ ಬಾಲೆ ಬಲ್ಲದೆ. 10 ನಮ್ಮ ಒಂಜಿ ಅಂಗಿದು ಸಾಧಾರಣ ಬಲ್ಲಿಂದ ಒಂಜಿ 10 ದಿನ ಮಾಡುವಲ್ಲಿ ಮತ್ತು ನೆತ್ತ ನಂಬರ್ 50ರ್ದು 100ದ ಉಲೈ. ಅಲ್ಲೇ 50 100ದ ಉಲೈ ಎತ್ತ ನಂಬರ್ ಏರಗಾಡ ಗೊತ್ತುಂಟಾ? ಕೇಶವನ ಪಲ್ಲೆ. ಇದೆ? 30 30ಕ್ಕೆ. 50ರ್ದು 100ದ ಉಲೈ, 50ರ್ದು ಮಿತ್ 108 ಉಲೈ. ಏತೆ ಏತೆ 70 70. 70. 70ಗೆ. ಓ ದೇವರೇನೆ, ಅರೆಗೆ ಎಲ್ಲ ಪಂಡು ಬರ್ಲಿಕ್ಕೆ ಆದ್ರೆ ಮಾರೆ ಮೂರು ಆ ಜನ ಬನ್ನಿ 70ಗೆ. ಆನತ್ತ ಓಡೆ ಮುಟ್ಟ ಅವಸ್ಥೆ ಇತ್ತೆ. ಒಂಜಿ ಚೂರು ದುಮು ಮಾರೆ ಉಡುಪಿ ರಪ್ಪ ಮುಗಿಯುದು. ನನ್ನ ಒಂಜಿ ಲಕ್ಕಿ ನಂಬ್ರ ಬರೀತೀನಿ, ಒಂಜಿ ಲಾಸ್ಟ್ ನೆತ್ತ ನಂಬ್ರ ಒಂದುರ್ದು 50 ಉಲೈ. ಒಂದೊಂದು 50ದ ಉಲೈಗೆ. ಹತ್ತನೇ ದಾದಾರ ಬೇರೆ ಬಿಡು, ಹತ್ತನೇ ಅಂದೇನ ಬರೋಲ್ಲ ಯಾಕೆ ಎಂಚ 8 ಈ ನಂಬರ್ ಉಂಡು ಅಣ್ಣ ಲೆಟ್ಟಿಚ್ಚಿ ಎತ್ತೆ ಅಲ್ಲ 7 ಸಿಗಲ್ಲ ಮರ ಆರು ಏಳು ಬಂದಿರಿ ಅಣ್ಣ ಗೊತ್ತಿಲ್ಲ. ಅವೇ ಸಮಸ್ಯೆ. 70 ಕರೆಕ್ಟ್ ನಂಬರ್ ಲೆಟ್ಟಿಚ್ಚಿ ವರ್ಮ. 20 ಇರುವ ಇರುವ. ಅಲ್ಲ, 48ಗೆ ನಂಬರ್ ಸರಿ. ಮತ್ತೆ 25ಗೆ. ಅವ್ವ ಪುಚ್ಚಿ. 45 ನಂಬರ್ ಬಂದಿದೆ. 40. 49 ಅವತ್ತು. 28ಗೆ. 37. 40. ಹಾ ದೇವರೇ, ಏನು ನಂಬರ್? 35. ಏ ಮಕ್ಕಳಿಗೆ ಮಾತಾಡಿಲ್ಲ, ನೂತಿರದ ಮಾತ್ರ ನಂಬರ್ ಗೊತ್ತು. ಇಡೇ ಬರಲಿ, ಇಡೇ ಬರಲಿ. 38. ಒಂಜೆ. ಓಡೆ ಒಂದು ರೀತಿ ಜನ ಉಂಟು ಇಡ ಒಂದೇ ಹಾಕುಂಟ ಅದಕ್ಕೂ ನಂಬರ್. 40 ನಂಬರ್ ಸರಿ. 37. ಈ ಒಳಕುಲ್ಲಿ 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 ಏನು ನೀವು ಗೊತ್ತೇ. ಜೋಕ್ಲೆ ದಯವಿಟ್ಟು ಬರೆಯಿರಿ ಪಲ್ಲೆ ಬರೆಯಿರಿ. ಬರ್ತೀವಿ ಕುಲ್ಲಿ ಕುಲ್ಲಡೆ ಬರ್ತೀವಿ. ಮೂಲರಿ ರಘುವನ್ನೇ ಬನ್ನಿರಿ. ನಂಬರ್ 8 ಉಂಟು. 27 ನಂಬರ್. ನೀನು ಗಾಡಿ ನಂಬರ್ ಬನ್ನಿ ಈಗ. ಈಗ ಎತ್ತ ನಂಬರ್ಗೆ ಇಲ್ಲ. 33 ಹತ್ತು ಹತ್ತು. ಏ, ಕುಲ್ಲೆ ಕುಲ್ಲೆ ಬೊಬ್ಬೆ ಮಾಡ್ತೀನಿ. 110. ಇರುವ ಇರುವ. 14 ಐವ 8ಗೆ. ಏ ಇರುವ. ಒಂಜಿ 8 50 ಉಳಿಯತ್ತೆ. 1ರಿಂದ 50ರ ಒಳಗೆ. 1ರಿಂದ 50ರ ಒಳಗೆ. 5 50. 2 10 22 15 ಮುನ್ನೂರ 41 50. 18 18. ನಂಬರ್ ಉಂಟಾ ನೆಟ್ಟಿದ್ದೆ. 18. 0 ಮನೆಗೆ 0 ಮನೆಗೆ. 17. ಒಂಜೆ 50. 22 1 45ಗೆ. 40. 49. ಅಲ್ಲ, ಮೂರು ಜನ ಬಂದಿರಿ. 44. 44ಗೆ. ಎಕಾಡಿಂಚ ದೊಡ್ಡ ವೆಚ್ಚಗಳ ಒಳ್ಳೆ ಪನ್ಪುಣದ ಒಂಜಿ ಆನ ಮೂಲೂರಿಗೆ ಬಂದಿರಿ. 44 ನಮ್ಮ ಒಂದೇ ಅಂದಿಗೆ 44. ಒಂಜಿ ಮಗಕ್ಕೆ ಅಂಗಿಗೆ ತಂದಿರಿ ಬಲೆ. ಬಾಯ್ ಫ್ರೆಂಡ್ಸ್, ಎಂಕುಲು ಮಸರೊಟ್ಟಿಗೆನು ಮುಗೀತದೆ. ಇಲ್ಲಡೆ ಪೋಂದುಲ್ಲ. ಎನ್ನ ಚಾನಲ್ನ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಫಾಲೋ ಮಲ್ಪಲೆ. ಫನ್ನಿ ವೀಡಿಯೋಗಾದ್ ಎನ್ನ ಚಾನಲ್ ತೂಲೆ.